ಮಾತಾ ತುಳು ಬಾಂಧವೆರೆಗು ಎನ ಮೋಕೆ ದಿಂಜಿನ ಸೊಲ್ಮೆಲು ಯಾನ್ನಿಗಲ್ಲ ಮೋಕೆದ ಧನ್ಯಡಿ ಶೆಟ್ಟಿ ಮುದರಂಗಡಿ ಇನಿ ನಮ ಎನ ಗತ್ತದ ನಾಡು ಯೂಟ್ಯೂಬ್ ಚಾನಲ್ಡ್ ಆಟಿ ಅಮಾವಾಸ್ಯದ ಬಗ್ಗೆ ತೆರಿಯೊನುಗ. ಪರಶುರಾಮನ ಈ ಪುಣ್ಯ ಭೂಮಿ ತುಳುನಾಡೆಡು ಬಡಕಾಯಿ ಭದ್ರಗಿರಿಡ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ ಮೂಡಾಯಿ ಗಟ್ಟದ ಸಾಲೆಡ್ದು ಪಡ್ಡಾಯಿ ಕಡಲಕೆರೆ ಮುಟ್ಟ ಬಂಗಾರದ ಉಡಲು ಇಪ್ಪು ನಂಚಿನ ನರಮಾನಿಲು ನಮ್ಮ ತುಳುವೆರು ಅಂಚಿನ ಈ ತುಳುನಾಡೆಡು ಆಟಿ ತಿಂಗೊಲು ಪಂಡ ಒವ್ಲ ಎಡ್ಡೆ ಮಲಿಗೆ ಆವಂದಿನ ತಿಂಗೊಲು ಪಂದು ಪನುಲಿ. ಈ ತಿಂಗೊಳ್ಡು ಗಾಲಿ ಬರ್ಸ ಬೊಲ್ಲ ಜಾಸ್ತಿ. ಈ ಬರ್ಸಗಾಲಿಡು ಕಾಯಿಲೆ ರೋಗಲ ಜಾಸ್ತಿ. ಅಂಚಾದಿಪ್ಪುನಗ ಊರುದ ಮಾರಿನ ಗಿಡ್ಪರೆಗು ಬರ್ಪಿನ ಆಟಿ ಕಲಂಜನ ಕತೆ ಏತು ಸತ್ಯನೋ ಆತೆ ಈ ಆಟಿ ಅಮಾವಾಸ್ಯದ ದಿನ ಮನ್ಪುನ ಪಾಲೆ ಮರದ ಕಷೈಲ ಆತೆ ಸತ್ಯ ಐಕ್ಲ ಆತೆ ಮಹತ್ವ ಉಂಡು. ದಾದ ಪಂಡ ತುಳುನಾಡು ಆಟಿ ಅಮಾವಾಸ್ಯೆನು ಆತೆ ವಿಶೇಷವಾದ ಆಚರಣೆ ಮನ್ಪುವೆರು. ಈ ದಿನ ತಾನಿ ಇಲ್ಲದ ಗುರಿಕಾರೆ ಸೂರ್ಯದೇವರು ಮೂಡೊಡ್ದು ದುಂಬು ಪಾಲೆ ಮರದ ಕೈತಲು ಪೋದು ಐಕ್ ಮೂಜಿ ಸುತ್ತು ಬತ್ತು ಕೈ ಮುಗಿದು ಪಾಲೆ ಮರದ ಕೆತ್ತೆನು ಕಲ್ಲೆಡು ಮೂಜಿ ಸರ್ತಿ ಗುದ್ದುದು ಐತ ಕೆತ್ತೆನು ಗೆಪ್ಪುನ ಕ್ರಮ ಉಂಡು. ಪಾಲೆ ಮರಕ್ ಕೈ ಮುಗಿಯನು ದೇಗ ಪಂಡ ಆ ಪಾಲೆ ಮರತ್ತ ಕಷೈನು ಪರಿನ ನಮ್ಮ ಜೀವಡು ಇತ್ತಿನ ಮಾತ ರೋಗ ಕಾಯಿಲೆನು ದೂರ ಮಂತು ಆರೋಗ್ಯ ಆಯಸ್ಸನು ಕೊರಡು ಪಂದು ಬೇಡುನ ವಾಡಿಕೆ ಉಂಡು. ಈ ಕಷಾಯಿನ ಎಡ್ಡೆ ಮುಂಚಿ ಬೆಳ್ಳುಳ್ಳಿ ಓಮ ಪಾಲೆದ ಕೆತ್ತೆ ಪಾಡ್ದು ಮನ್ಪುವೆರು. ಈ ಕಷಾಯಿನ ಖಾಲಿ ಬಂಜಿಗು ಗೆತೊನ್ನ ಸಂಪ್ರದಾಯ ಉಂಡು. ಈ ಕಷಾಯದ್ದು ಬಂಜಿ ಬೇನೆ ಅಜೀರ್ಣೆ ಮೆದಲ ಪುರಿತ ತೊಂದರೆ ಜ್ವರ ಶಿತ ತೆಮ್ಮ ಅಸ್ತಮ ಮಲೇರಿಯಾ ಚರ್ಮದ ಕಾಯಿಲೆ ಇಂಚ ಕೆಲವು ಕಾಯಿಲೆಗ್ ಈ ಮರತ ಮರ್ದನು ಉಪಯೋಗ ಮನ್ಪುವೆರು. ಮುಂದೇನು ಒಂಜಿ ಆಯುರ್ವೇದ ಮರ್ದು ಪಂದುಲ ಪನುಲಿ. ಪಾಲೆ ಮರತ ಕಷಾಯದೊಟ್ಟು ಆಟಿ ಅಮಾವಾಸ್ಯದ ದಿನ ಮೆತ್ತೆದ ಗಂಜಿ ಮಂತು ಬಂಜಿಗ್ ಸಂಪು ಮನ್ಪುವೆರು. ಅಂಚೆನೆ ಕತ್ತಲೆದ ಪೊರ್ತುಡು ನಮ್ಮ ಹಿರಿಯರ್ ನಗಲೆಗ್ ಅಗೆಲು ಬಲಸುನ ಕ್ರಮಲ ಉಂಡು. ಇಂಚ ತುಳುನಾಡೆಡು ಆಟಿ ಅಮಾವಾಸ್ಯೆನು ಆಚರಣೆ ಮನ್ಪುವೆರು. ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಗತ್ತದ ನಾಡು ಯೂಟ್ಯೂಬ್ ಚಾನಲ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚೆನೆ ಲೈಕ್ ಕೊರ್ಲೆ ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗೂ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು. ಜೈ ತುಳುನಾಡು.